ಈ ಇಲ್ಲಡೆ ಮಲ್ದಿನಂಚಿತ್ತಿನ ಪ್ಲಮ್ ಕೇಕ್ ತುಲೆ ಮಸ್ತ್ ಮೆದುವಾದ ಬೇದನ ಅಂಚನೆ ಮಸ್ತ್ ಡ್ರೈ ಫ್ರೂಟ್ಸ್ಲ ಉಂಡು. ಈ ವಿಡಿಯೋ ನಿಖಲ್ ಸುರುಟುಡು ತಕ್ಕಿರಿ ಮುಟ್ಟತ್ತು ಈ ಎರಡ ನಿಖಲ್ಲ ಈ ನಮ್ಮಂದ ಪ್ಲಮ್ ಕೇಕ್ ಈ ಕ್ರಿಸ್ಮಸ್ಗೆ ಮಲ್ಪಲೆ. ನಮಸ್ಕಾರ, ಕಾಂಟೆಂಟ್ ಕುಕ್ ಪರವಾದ ತುಳುನಾಡದ ಮಾತೆರೆಗಳ ನಮ್ಮ ಉಡಲ್ದಿಂಜಿನ ಸೊನ್ಮೇಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಅಂಚನೆ ತುಳುನಾಡದ ನಮ್ಮ ಕ್ರಿಶ್ಚಿಯನ್ ಬಂಧುಲೆಗ್ ನಮ್ಮ ಪರವಾದ ಕ್ರಿಸ್ಮಸ್ ಪರ್ಬೋಗು ಉಡಲ್ದಿಂಜಿನ ಎಡ್ಡೆಪ್ಪಲು ಚೂರ್ಲಾ ಪೊರ್ತು ವ್ಯರ್ಥ ಮಲ್ಪಂದೆ ಅಟ್ಟಿಲು ಸುರ್ ಮಲ್ಪಗ. ಡ್ರೈ ಫ್ರೂಟ್ಸ್ ನೆನಪೆರೆ ಕಿತ್ತಳೆದ ಜ್ಯೂಸ್, ಮಿಕ್ಸ್ಡ್ ಫ್ರೂಟ್ ಜಾಮ್, ಚಕ್ಕೆದ ಪುಡಿ, ಜಾಯ್ಕಾಯದ ಪುಡಿ, ಲವಂಗದ ಪುಡಿ, ವೆನಿಲಾ ಎಕ್ಸ್ಟ್ರಾಕ್ಟ್ ಅಂಚನೆ ಮಿಕ್ಸಿಡ್ ಪುಡಿ ಮಲ್ದಿತ್ತಿನ ಅಂಚಿತ್ತಿನ ಸಕ್ಕರೆ. ಡ್ರೈ ಫ್ರೂಟ್ಸ್ ನೆನಪೆರೆಗೆ ಇಂಚಿನ ಒಂಜಿ ಬೌಲ್ ಹಿಡಿದಿತ್ತಂದ್ಲೆ. ಈ ಎಟ್ಟಿಲಿಗೆ 250 ಗ್ರಾಮ್ಸ್ ತಾತ ಮಿಕ್ಸ್ಡ್ ಫ್ರೂಟ್ಸ್ ಒಡ ಹಾಪುಂಡು ನೆಟ್ ಪರಂಗಟೆ ಉಂಡು, ರಡ್ಡು ನಮೂನೆದ ನುಂಗಿಲ್ ದ್ರಾಕ್ಷಿ ಉಂಡು, ಅಂಚನೆ ಟೂಟಿ ಫ್ರೂಟಿಲ ಉಂಡು, ಪಕ್ಕ ಬಾದಾಮಿನ ನಮ ಎಲೆಲ್ಲೆ ತುಂಡು ಮಲ್ದಿ ಬಂದ. ಅಂಚನೆ ಐತೆ ಒಂಜಿ ಮಲ್ಲ ಚಮಚೆಡ್ ಪತ್ತು ನಾತ ಮಿಕ್ಸ್ಡ್ ಫ್ರೂಟ್ ಜಾಮ್ ಪಾಡ್ಲೆ, 1/4 ಕಪ್ ದಾತ ಕಿತ್ತಳೆದ ಜ್ಯೂಸ್ ಪಾಡ್ಲೆ, 45 ಗ್ರಾಮ್ಸ್ ದಾತ ಮಿಕ್ಸಿಡ್ ಪುಡಿ ಮಲ್ದಿ ತಿನ್ನ ಸಕ್ಕರೆ ಪಾಡ್ಲೆ, ಅರ್ಧ ಮಲ್ಲ ಚಮಚೆಡ್ ಪತ್ತು ನಾತ ವೆನಿಲಾ ಎಕ್ಸ್ಟ್ರಾಕ್ಟ್, 1/4 ಎಲೆ ಚಮಚೆಡ್ ಪತ್ತು ನಾತ ಚಕ್ಕೆದ ಪುಡಿ, 1/4 ಎಲೆ ಚಮಚೆಡ್ ಪತ್ತು ನಾತ ಜಾಯ್ಕಾಯದ ಪುಡಿ ಅಂಚನೆ 1/4 ಎಲೆ ಚಮಚೆಡ್ ಪತ್ತು ನಾತ ಲವಂಗದ ಪುಡಿ. ಇತ್ತೆ ಮಾತ ವೆನಿಲಾ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ 35 ml ದಾತ ರಮ್ ಐಪ್ಲೆ ಅಂಚನೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ರಮ್ಮದ ಮಲ್ಲ ಬಾಟ್ಲಿ ಕಂತಿ ಎರಡ ಕೇಕ್ ತಯಾರವನಗ ಒಂಜಿ ಬೊಟ್ಟ ಪಾಡೊಂದು ಬಕ್ಕ ಟೈಟ್ ಆಪರ್. ಈ ಡ್ರೈ ಫ್ರೂಟ್ಸ್ ನಿಕ್ಲು ರಾತ್ರಿ ಇಡೀ ಪಂಡ 18 ತಾಸು ನೆನೆಪ್ಲೆ. ಇತ್ತೆ ಕೆಲವು ಸಾಮಾನ್ಯನ ಸಾರೊಂಗ ಐಕ್ ಬೊಡಾದ ಇಂಚಿನ ಒಂಜಿ ಸಾರನ್ನೆಡ್ 100 ಗ್ರಾಮ್ಸ್ ತಾತ ಮೈದಾ ಹಿಡಿದೈತೊನ್ಲೆ. ಅಂಚನೆ ಒಂಜಿಲಿ ಚಮಚೆಡ್ ಪತ್ತು ನಾತ ಬೇಕಿಂಗ್ ಪೌಡರ್ ಪಾಡ್ದು ಸಾರ್ಲೆ. ಅಂಚನೆ ಚಿಮ್ಟಿ ದಾತ ಉಪ್ಪು ಬೆರ್ಕದು ಸಾರ್ಲೆ. ಅಂಚನೆ ಐತೆ 25 ಗ್ರಾಮ್ಸ್ ದಾತ ರವೆ ಪಾಡ್ದು ಸಾರ್ಲೆ. ಇತ್ತೆ ಸಾಧನ ಪೂರ ವೆನಿಲಾ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಒಂಜಿ ತಟ್ಟೆಡ್ 25 ಗ್ರಾಮ್ಸ್ ತಾತ ಸಣ್ಣ ಮುರ್ದಿತ್ತಿನ ಅಂಚಿತ್ತಿನ ಬಾದಾಮಿ ಅಂಚಿನ 25 ಗ್ರಾಮ್ಸ್ ತಾತ ಸಣ್ಣ ಮುರ್ದಿತ್ತಿನ ಅಂಚಿತ್ತಿನ ಪರಂಗಟೆ ದೆತ್ತೊನ್ಲೆ. ಇತ್ತೆ ಅರ್ಧ ಮಲ್ಲ ಚಮಚೆಡ್ ಪತ್ತು ನಾತ ಸಾರ್ನ ಹಿಟ್ಟು ಪಾಡ್ದು ಪರಂಗಟೆ ಬಕ ಬಾದಾಮಿ ದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇಂಚ ಹಿಟ್ಟು ಪಾಡ್ದು ಮಿಕ್ಸ್ ಮಲ್ಪನ ಉದ್ದೇಶದಾದ ಪಂಡ ಕೇಕ್ ತಯಾರು ಆವನಗ ಬಾದಾಮಿ ಬಕ್ಕ ಪರಂಗಟೆ ತಿರ್ತ್ ಬತ್ತು ಕುಲ್ಲುಜಿ. ಇತ್ತೆ ತೆತ್ತಿಲಿನ ಸುಲಿಪ್ಗ ಐಕ್ ಬೊಡಾದ ಇಂಚಿನ ಒಂಜಿ ಬಾಜೆ ನಡು ರಡ್ಡು ಪಜ್ಜಿ ತೆತ್ತಿದೆ ತೊನ್ಲೆ. ಇತ್ತೆ ಇಂಚಿನ ಒಂಜಿ ಹ್ಯಾಂಡ್ ವಿಸ್ಕರ್ಡ್ ಸುಲಿಪ್ಲೆ. ಹ್ಯಾಂಡ್ ವಿಸ್ಕರ್ ಇಜಿಡ ಮಲ್ಲೆಜಿ ಕೈಟೆ ಸುಲಿಪುಲಿ. ಸುಲಿಪಿನ ಉದ್ದೇಶದಾದ ಪಂಡ ಏರೇಷನ್ ಆಪುಂಡು ಪಂಡ ಬಂದೋಡು ಗಾಳಿ ದಿಂಜುಂಡು. ಗಾಳಿ ದಿಂಜಿನಿಡ್ದ ಅವರ ಕೇಕ್ ಮೆದುವಾದ ಬರ್ಪುಂಡು. ಇತ್ತೆ ತೆತ್ತಿ ಲಾಯ್ಕ ನುರೆ ಆದ ಬೈದನತೆ ಸುಲಿಪುನ ಕೈದ್ ಮಲ್ಪುಲೆ. ಅಂಚಿನ ಇತ್ತೆ ಕುಡುಂಜಿ ಬಾಜಿ ನೋಡು 125 ಗ್ರಾಮ್ಸ್ ತಾತ ಉಪ್ಪು ದಾಂತಿನಂಚಿತ್ತಿನ ಬೆಣ್ಣೆದೆ ತೊನ್ಲೆ. ಅಂಚಿನ 100 ಗ್ರಾಮ್ಸ್ ತಾತ ಮಿಕ್ಸಿಡ್ ಪುಡಿ ಮಲ್ದಿತ್ತಿನಂಚಿತ್ತಿನ ಸಕ್ಕರೆ ಪಾಡ್ಲೆ. ಸುರುಟು ಕೈಟೆ ಇಂಚ ಮಿಕ್ಸ್ ಮಲ್ತೊನ್ಲೆ ದಾಯಪಂಡ ಇತ್ತೇನೆ ಹ್ಯಾಂಡ್ ವಿಸ್ಕರ್ ಚಾಲ್ ಮಲ್ತಾರಡ ಸಕ್ಕರೆ ಅಂಚಿ ಇಂಚಿ ರಟ್ಟುಣತೆ. ಇಂಚಿನ ವಿವರೋಡು ತೋಚ್ಪಾದ ಪಂಡು ಕೊರ್ಪಿನ ಅಂಚಿತ್ತಿನ ವೀಡಿಯೋಸ್ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಕೊರೆ ಖಂಡಿತ ಮರಪಡೆ ಅಂಚಿನ ದೋಸ್ತಿ ಆಡ್ಲೆಡ ಶಾಲ ಮಲ್ಪೆ. ಅಂಚಿನ ಆ ತೆತ್ತಿನ ಇತ್ತೆ ಪಾಡ್ದು ಕುಡವರ ಲಾಯ್ಕ್ ಸುಲಿಪ್ಲೆ. ಇತ್ತೆ ಈ ಮಿಶ್ರಣನು ಸಾರ್ದಿನ ಮೈದಾ ಹಿಟ್ಟದ ಮಿಶ್ರಣ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪೆ. ಅಂಚಿನ ಈ ಅಟ್ಟಿಲು ಎನ್ನ ಮಮ್ಮಿನ ಅತ್ತ ಎನ್ನ ಮೆಗ್ದಿನ
ಅಂಚನೆ ಈ ರೆಸಿಪಿ ಬಾರಿ ಬಂಗ ಪಂಡ ತೋಜುಂಡತೆ ಆಂಡ ಈ ವಿಡಿಯೋ ನಿಖಲ್ ಸುರುಟುಡ್ದು ಅಕ್ಕೇರಿ ಮುಟ್ಟ ಒಂದೇ ನಮನೆ ಫಾಲೋ ಮಲ್ತಾರಡ ನಿಖಲ್ಲ ಈ ನಮ್ಮದ ಪ್ಲಮ್ ಕೇಕ್ ಇಲ್ಲಡೆ ಮಲ್ಪೊಲೆ ಅಂಚನೆ ಐತೆ ದುಮ್ಮಿ ನಾನಿ ನನಿತೀತಿನ ಅಂಚಿತ್ತಿನ ಡ್ರೈ ಫ್ರೂಟ್ಸ್ದ ಮಿಶ್ರಣ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಅಂಚನೆ 10 ml ದಾತ್ ಪೇರ್ ಮೈತದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಸಕ್ಕರೆದ ಪಾಕ ಮಲ್ಪಗ ಐಕ್ ಬೊಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ ಬಣಲೆಗೊಂದ ಬೆಚ್ಚ ಮುಟ್ಟನಾಗ 150 ಗ್ರಾಮ್ಸ್ ತಾತ್ ಸಕ್ಕರೆ ಪಾಡ್ದು ಮಕ್ಳೆ ಇತ್ತೆ ಸಕ್ಕರೆದ ಪಾಕ ಕಂದಾದ ಕೊದ್ಯೊಂದುಂಡತೆ ಇತ್ತೆ ತೂ ಅಂತೆ ಕಡಿಮೆ ದಿಲೆ ದಾಯಪಂಡ ಅಂಚಿಂಚಿ ರಟ್ಟುಂಡತೆ ಬಕ್ಕ 1/4 ಕಪ್ ದಾತ್ ಕೊತ್ಪೇಲ್ ನೀರನ್ನು ಮೈತದ ಮಿಕ್ಸ್ ಮಲ್ಪಲೆ ಅಂಚಿನ ಸಕ್ಕರೆ ಗಟ್ಟಿ ಆವಂದಿಲ್ಲಕ್ಕ ಲಿಂಬೆ ಪುಲೀತ ರಸ ಮೈತದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಈ ಸಕ್ಕರೆ ಪಾಕನು ಬಂದೋಗ್ ಮೈಪ್ಲೆ ಬಕ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಹಿಟ್ಟಿಡ್ ಕೋಟ್ ಮಲ್ತಿತ್ತಿನ ಚಿತ್ತಿನ ಪರ್ಂಗಟೆ ಬಕ ಬಾದಾಮಿದ ಮಿಶ್ರಣನ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಇತ್ತೆ ಕೇಕ್ದ ಮೌಲ್ಡನು ಒಂತೆ ಬೆಣ್ಣೆಡೆ ಲಾಯ್ಕ್ ಗ್ರೀಸ್ ಮಲ್ಪಲೆ ಬಕ್ಕ ಪಾರ್ಚ್ಮೆಂಟ್ ಪೇಪರ್ನ ಇಂಚ ಮೋಳುದುಲೇದಿಲೆ ದಾಯಪಂಡ ಕೇಕ್ ತಯಾರಾಯ ಬಕ್ಕ ದೆಪ್ಪೆರೆ ಬಾರಿ ಸುಲಭ ಪುಂಡು ಅಂಚನೆ ಕೇಕ್ದ ಬಂದನು ಮೋಳುದುಲೆ ಮೈಪ್ಲೆ ಈ ಪೊರ್ತುಡು ಓವನನ್ನು 170 ಡಿಗ್ರಿ ತಾಪೋಡು 10 ನಿಮಿಷ ಬೆಚ್ಚಾವರೆದಿಲೆ ಇತ್ತೆ ಬೆಚ್ಚಾವರೆ ದಿತ್ತಿನ ಓವೊಂದುಲೆ ಮೋಲ್ಡನ್ನು ದೀದ್ ಕೇಕನ್ನು ಬೇಕ್ ಮಲ್ಪಲೆ ಇತ್ತೆ ಬೇಕ್ ಮಲ್ಪನಾಗ ತಾಪ 170 ಡಿಗ್ರಿ ಸೆಂಟಿಗ್ರೇಡ್ ಅಂಚಿನ ಮಿತ್ತ ಬಕ ತಿರ್ತ ಕಾಯಿಲ್ಸ್ ರಡ್ಡಲ ಚಾಲು ಪುಡಾಪುಂಡು ಇತ್ತೆ ಕೇಕ್ ತಯಾರಾದ ಚೌಲಿ ಆಯ್ ಬಕ ಇಂಚಿನ ಒಂಜಿ ಟೂತ್ ಪಿಕ್ ದೆತೊಂದು ಇಂಚ ಕೇಕ್ದ ಮೆತ್ತ ಎಟ್ಟೆಲೆ ಇತ್ತೆ ಅರ್ಧ ಮಲ್ಲ ಚೆಂಚೆಡ್ ಪತ್ತು ನಾತ್ ರಮ್ ಪಾಡ್ದು ಇಂಚ ಕೇಕ್ದ ಮಿತ್ ಚೇಪ್ಲೆ ರಮ್ ಇಜ್ಜಿಡ ಮಲ್ಲೆಜ್ಜಿ ಬ್ರ್ಯಾಂಡ್ ಇಲ್ಲ ಗಲಸೊಲೆ ಇತ್ತೆ ಪಾರ್ಚ್ಮೆಂಟ್ ಪೇಪರ್ನ ದೆತ್ತು ತೋಚ್ಪವೆ ತೂಲೆ ಪ್ಲಮ್ ಕೇಕ್ ಏತ್ ಶೋಕಾದ ಬೇಯ್ದು ಇಂಚಿನ ಕೊಡಲಾತ್ ವ್ಯೂವರುಡಿತ್ತಿನ ಚಿತ್ತಿನ ರೆಸಿಪಿಗಳಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಪುದಡಿತ್ತಿನ ಚಿತ್ತಿನ ನಮ್ಮ ಫೇಸ್ಬುಕ್ ಪೇಜ್ನ ಲೈಕ್ ಬಕ ಫಾಲೋ ಮಲ್ಪಲೆ ಸೊಲ್ಮೆಲ ಚಾವ್ ಕುಡ್ಬಾಯ್